ವಾವ್ ಲಾಬ್ಸ್ಟರ್ ಲಾಬ್ಸ್ಟರ್ ತೂಲೆ ತೂಲೆ ಗಾಯ್ಸ್ ವಾವ್ ನಮ್ಮ ಮೀನು ಒಂದು ಗೊತ್ತಿಲ್ಲ ನನಗೆ ಇನ್ನೊಂದು ಹಸ್ಕಿ ಗಾಯ್ಸ್ ನಮ್ಮ ಉಡುಪಿ ಗಂಟೆ ಮುಟ ಪಾನಿ ಅಲ್ಲೇ ಗಾಯ್ಸ್ ಇಂಗು ಡಿ ಮಾರ್ಟ್ ಬಂದಾಗ ಅಂಜಿ ಚಪ್ಪಲ್ ಮಾರನ ತಿಕ್ಕಿರು ಅಲ್ಲಿ ಒಂದು ಜಿಮ್ ಬೇಗ ಪನ್ನಾಗ ಪೂರ ಬೋಡ ಅಲ್ಲೇ ಕೆಪಿ ಕೀರ್ತಿಗೆ ಗೊತ್ತು ಜಿಡ ನಮ್ಮ ದನು ಉಂಡತ್ತೆ ಅಲ್ಲೇ ಫಿಶ್ ಬ್ರೀಡರ್ ಅಲ್ಲೇ ಫಿಶ್ ಪೂರ ತಾಂಕುವಿ ನಿಗಲಿ ಪೂರ ಬೋರ್ ಅನಾಗ ನನ್ನ ಫ್ಯೂಚರ್ ನಿಗಲಿ ಆ ಇಂಚ ಗಾಲ ಪಾಡಂದು ಉಪ್ಪೇಲಿ ಗಾಲ ಗಾಲ ಅಲ್ಲಿ ಖಾಲಿ ಆಯಿ ನೆಟ್ ಪಾಡತ್ತು ಮೊಬೈಲ್ ಹತ್ತಲೆ ಕೈಟ್ಲ ಪಾಡುವಲ್ಲಿ ಇಂಚ ಆಕ್ಷನ್ ಪೂರ ದೀಪೆ ಅಂದ ಅಲ್ಲೇ ಗಾಯ್ಸ್ ವಾವ ನಮನಿದ ಏನಿದ ಬಾಕಿದ ಮೀನು ಉಂಡು ವಾವ್ ಒಂದು ಏನೇ ಪುದರ್ನತ್ತ ಎಂತ ಗಪ್ಪಿ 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 ಕಿಪ್ಪಿ ವಾವ್ ವಾವ್ ಸಿಂಕ್ ಮಾರೆ ಗಪ್ಪಿ ಕಿಪ್ಪಿ ಸಿಂಕ್ ಆ ಇಕ್ಕಿದಿತಿ ನಂದಿ ಡೌಟ್ ಎಂಕ್ ಪುದರ್ ಒಂದು ನರ್ತದ ನರ್ತೆ ಓ ಅಂದಿಯೋ ನರ್ತೆ ಬರೋದಿಲ್ಲ ಕೆಲವರು ಹೋಗತ್ತೆ ಮೀನುಂಡಿ ಏನಿದು ಮಾರೊಂದು ಖುಷಿ ಆವಟಿಯಾ ಏನು ಮಾರೆ ನಾನು ನಾಮಕರಣಪ್ಪ ವಾವ್ ಲಾಬ್ಸ್ಟರ್ ಲಾಬ್ಸ್ಟರ್ ಒಂದು ಗೊತ್ತಿತ್ತು ಲಾಬ್ಸ್ಟರ್ ಗಾಯ್ಸ್ ಟೇಸ್ಟ್ ಉಪ್ಪುಂಡ ಏ ತೈಬುಜಾ ಪಾಪಯ ಡಬಲ್ ಪಲ್ಟಿ ಪಡಪಾಯ ಕಾಸ್ಟ್ಲಿ ಲಾಬ್ಸ್ಟರ್ ಲಾಬ್ಸ್ಟರ್ ಮಲ್ಲ ಉಂಡದ ಮಲ್ಲ ಕ್ರೇಫಿಶ್ ಕ್ರೇಫಿಶ್ ಅದು ಸ್ಟಿಂಗ್ ಮಲ್ಲ ವಿಡಿಯೋ ಬನ್ನಾಗಾರ ಮಣಿ ಬಂದಿರ ತೂಲೆ ತೂಲೆ ಗಾಯ್ಸ್ ವಾವ ನಮ್ಮ ಮೀನು ನಿಗಲ ಎರಡಲ್ಲ ಮೀನು ದಾರ ಬೋಡಿತ್ತಂಡ ನಮ್ಮ ಎಂಕೊಂಜಿ ಮೆಸೇಜ್ ಮಾಡಲಿ ದನು ಕಾಡ ಬಿಡುವೆ ಇಜಿನ ದನು ಐಡಿ ಮಾಡುವೆ ಡೈರೆಕ್ಟ್ ದನು ಕಿಪ್ಪಿ ಮೀನಿ ಅಂದ ಅಕ್ವೇರಿಯಂ ಪೂರ ಬೋಡಿತ್ತನ ಮೀನು ತಾಂಗುವೆ ಖಾಲಿ ಮೂಲತ್ತು ಬಜಗೊಳ್ಳು ಉಂಡಾಯನ ಅಲ್ಲೇ ಮೂಲ ನೆಟ್ಲ ಪಾಡಿದ್ದೆ ಕೆಲವಲ್ಲಿ ಭಯಂಕರ ಟ್ಯಾಲೆಂಟ್ ಮಲ್ಟಿ ಟ್ಯಾಲೆಂಟೆಡ್ ಗಾಯ್ ನಾಯಿ ಪೂರ ಬೋಡಿತ್ತಂದ್ರೆ ಅಲ್ಲೇ ಮಹೇಶ್ ಕಾಂಟ್ಯಾಕ್ಟ್ ಮಾಡ್ತಾನೆ ನಾನು ಬಾಬಾ ನಮ್ಮದು ಬ್ರೀಡ್ ಉಂಡು ತುಲಿ ಉಂಟುಲಿ ಅವು ಒಂಜೊಂದು ಅವು ಕೇಳು ಪುದರ್ ಉಂಡು the great the great Dane ಅದೇ ಐತೆ ಕಿಂಜಿ the great Dane the ಕಿಂಜಿ ಒಂದು ಮತ್ತೆ ಬಲ್ತುಂಡು ಜರ್ಮನ್ ಶೆಫರ್ಡ್ ಒಂದು ಜರ್ಮನ್ ಶೆಫರ್ಡ್ ಕಾಟ್ ಕಾಟ್ ಜರ್ಮನ್ ಶೆಫರ್ಡ್ ಒಂದು ಗೊತ್ತಿಲ್ಲ ನನಗೆ ಒಂದೊಂದು ಹಸ್ಕಿ ದೇವ್ರು ನಿನ್ಗೆ ಒಳ್ಳೇದು ಮಾಡ್ತದ ನಿನ್ ಜನ್ಮಕ್ಕೆ ಹೋಗೋ ಗಾಯ್ಸ್ ತುಲೆ ಎಂಕಲು ಡಿ ಮಾರ್ಟಿಗೆ ಬಿದ್ದಾರ್ಗ ಅಂತ ಬಂತೀನಿ ಮೇರೆ ಇಲ್ಲ ಬೋದು ಡ್ರೆಸ್ ಏನು ಅಂದು ಮದ್ನೆ ಬಿದ್ದಾರ್ಲಾಗ ಬಿದ್ದಾರ್ತಾರೆ ಕೂಡ ಶೂ ಮೇರೆ ವೈಟ್ ಶೂ ತಾತನ ಮಾರೆ ಯಾನ್ಲ ಮೇರ್ಲಾಲೆ ವೈಟ್ ಟೀ ಶರ್ಟ್ ಗಾಯ್ಸ್ ಯಾನ್ಲ ವಿವೇಕ್ ಬೈಲ ವೈಟ್ ಟೀ ಶರ್ಟ್ ಎಂಗ್ಲ ಬಾಡಿ ಗಾರ್ಡ್ ಎರಡು ಜನ ಸತ್ಯ ಅಂಜಿ ಏನು ಬೇರೆ ನೀಲ ಬರಡು ಎಂಗ್ಲು ಎರಡು ಜನ ಬಾಡಿ ಗಾರ್ಡ್ ಮೇರೆ ಎಂಕಲು ಬಾಡಿ ಗಾರ್ಡ್ ನಕಲು ಅಂತ ಇಲ್ಲಿ ಬನ್ನಿ ಎಂತ ನೀವು ಅಲ್ಲೆಲ್ಲ ನಾ ಫ್ಲೆಕ್ಸ್ ಮಾಡ್ತಾ ಇದ್ದೆ ಅದು ರೆಡ್ ಕಲರ್ ಸೂಪರ್ ಅಂದಿ ಗೈಸ್ ಅಲ್ಲಿ ಲಾಬ್ಸ್ಟರ್ ಐತೆ ಕಿಂಜ ಕಿಂಜಿ ಇತ್ತುಂತಲಿ ಅಲ್ಲ ಅಲ್ಲ ಇಡಕ್ಕೆ ಬರ್ತೀನಿ ಪಂದೊಂದು ತಾವು ನಾನು ತೂತೀನಿ ಹೆಚ್ಚಿಂಬೆ welcome back to Sadhuk Shetty blog ಯಾರು ಸಾಧುಕ್ ಶೆಟ್ಟಿ ಇನ್ನೇನ ಫಸ್ಟ್ ಬ್ಲಾಗ್ ಅವನುಂಡು ಅಂಚ ಆಯ್ನ ಸಪೋರ್ಟ್ ಅಂಡ್ ಲೈಕ್ ಮಲ್ಪ್ಲೆ ಸೊ ಇನ್ ಎಂಕೊಲು ವಿತ್ ಶ್ರವಣ್ ಅಂಡ್ ಅಪೂರ್ವ ತಿರುಪಿರೋಟಲ್ಲೇರು ಗ್ಯಾಂಗ್ ಪ್ಲಸ್ ಮೂಲ ಹೊಸತ್ ನ್ಯೂ ಯೂಟ್ಯೂಬರ್ ವಿವೇಕ್ ಅಗಲೊಟ್ಟು ಸೇರಿದ ಡಿ ಮಾರ್ಟ್ ಪೋವೊಂದುಲ್ಲ ಡಿ ಮಾರ್ಟ್ the blog ಇನಿ ಬರ್ಪುಂಡು ಇನಿ ಬರಂದು ಎಲ್ಲ ಎಲ್ಲ ಎಲ್ಲೇ ಬರು ಎಡಿಟ್ ಮಲ್ದು ಸೊ ಆಯ್ನ ಸಪೋರ್ಟ್ ಮಲ್ದೆ ಲೈಕ್ ಮಲ್ಪ್ಲೆ ಉಂದೆ ಸುರುತ blog so yes let's go hello guys welcome back to new vlog so guys ಎಂಕುಲಿತ್ತೆ D mart ಬಿದ್ದಾರ್ದ ನಮ್ಮ ಒಂಜಿ ಕೆಲವು ಐಟಮ್ಸ್ ಹೊರಗೆ ನಮ್ಮ ಬಿಲ್ಡರ್ಗೆ ಅಂಚ ಅಂಚೆ ನಮ್ಮ ನಮ್ಮೊಟ್ಟಿಗೂ ನಮ್ಮ ಮಹೇಶ್ ಬ್ರೋ ಏ ಡಿ ಮಾರ್ಟ್ ಬಿಟ್ಟು ಒಂಜಿ ವಿಡಿಯೋ ಬರೋಡು ಮಾರೆ ಪಕ್ಕ ತಿರ್ಗಲೆ ಅದೇ ನಮ್ಮ ಮಲ್ಲೆ ಮಲ್ಲೇಜ್ ಬ್ರೋ ಅಂಕಲ ಪ್ರೋ ಡ್ರೈವರ್ ಅಂಚ ಬರದಲ್ಲ ಒಂದು ಮಲ್ಪುಜಿರ ಎಂಕಲ ತೋರ ಬಾಯಿ ಮತ್ತುಂಡು ಮಲಬಾರ್ ಮಲಬಾರ್ ಗೋಲ್ಡ್ಸ್ ಪೂರ ಡೀಲ್ ತಾನೆ ಬಾತಿರ್ನಿ ಜನ ಅವು ಗೆಸ್ಟ್ ಒಂದು ಬ್ರೋ ಗಾಯ್ಸ್ ಮುಗಾಲ್ ಫುಲ್ ಭಾರಿ ಜೋರದ ಬರ್ಸ ಗಾಯ್ಸ್ ನಮ್ಮ ಕಟ್ಪಾಡಿ ದಾಂಡಿಯ ಅಲ್ಲೇ ಗಾಯ್ಸ್ ನಮ್ಮ ಫೈನಲಿ ಡಿ ಮಾರ್ಟಿ ಬತ್ತ. ಅಲ್ಲಿ ಗಾಯ್ಸ್ ನಾನು ಬಾರಿ ತೆಲ್ತೊಂದಲ್ಲೇ ಡಿ ಮಾರ್ಟ್. ದಾದನು ಡಿ ಮಾರ್ಟ್ ತೆಲ್ಪಿ ಅಂಚ ಬಾರಿ ಬರ್ಸ ಗಾಯ್ಸ್, ಬಾರಿ ಬರ್ಸ ಅಂಚನೆ ಬಾರಿ ಗಾಡಿದ ಬರೋಟ್ಟಾತಂದು. ಇನ್ನು ಐತಾರತೆ ಸಂಡೆ ಐತಾರದಾನಿ, ಸಂಡೆ ಐತಾರದಾನಿ ಬಾರಿ ಚಿಕನ್ ಸುಕ್ಕ ತಿಂದು, ಕೋರಿ ಸುಕ್ಕ, ಕೋರಿ ಸಾರು ಅಂಚೆ ರೊಟ್ಟಿ, ಚಿಕನ್ ಸುಕ್ಕ, ಕೋರಿದ ಚಿಕನ್ ಸುಕ್ಕ ತಿಂದು ಜನ ಬಾರಿ ಜಾಸ್ತಿ ಇರ್ತಾರೆ ಗಾಯ್ಸ್. ಗಾಯ್ಸ್ ಮತ್ತೆ ಡಿ ಮಾರ್ಟ್ ಫೈನಲಿ ಬಾರಿ ಬರ್ಸ ಗಾಯ್ಸ್. ನಮ್ಮ ಉಡುಪಿ ಗಂಟೆ ಮುಟ ಪಾನಿ ಬಾರಿ ಜೋರು ಬರ್ಸ ಗಾಯ್ಸ್, ಬಾರಿ ಬಾರಿ ಜೋರು ಬರ್ತದೆ. ಯಾ ಬರ್ಬೋದು ಬ್ರೋ, ಯಾ ಯಾನ ಫ್ರೀಜ್, ಯಾ ಫ್ರೀಜ್, ಯಾ ಫ್ರೀಜ್, ಸಾರಿ ಯಾ ಫ್ರೀಜ್. ಯಾರು ಮಾಡೆಲ್ ಬರ ಮಾಡೋದಿಲ್ಲ, ಯಾರು ಬಾರಿ ಬಿದ್ದಿಲ್ಲ ಒಮ್ಮೆತ್ತಿರಿ ಚೊಂಕ ಚೊಂಕ ಬಲ್ಬಲ್ ಸಿಂಗ್ ಅದೇ ಸಿಂಗಲ್ ಸಿಂಗಲ್ ಮಾತ್ರ ಗಾಯ್ಸ್. ನಮ್ಮ ವೀಕ್ ಬೈಕ್ ಡೇಟ್ಸ್ ಬೋರ್ಡ್ ಇತ್ತು ನಂಚಾಯ್ತು, ಎಂಗಳು ಡೇಟ್ಸ್ಗೆ ತುಂಡ ಡೇಟ್ ಬೈದಾರು. ಗಾಯ್ಸ್ ಡಿ ಮಾರ್ಟ್ ನೀ ಬಾರಿ ಜನ ಸಂಡೆ ಅದೇ ಅಂಚದು ಎಲ್ಲ ಅದನ್ನು ಬಾರಿ ಬಿಸಿ ಇಲ್ಲೇ ಬ್ಲಾಗ್ ಮಾಡ್ಕೊಂಡಿಟ್ಟೆ ಮಿನಿ ಬ್ಲಾಗ್ ಚೀಸ್ ತಂಡ ನಮ್ಮ ವೇಗ್ ಬಾಯ್ಗೆ ಅಲ್ಲೇ ಅದೇ ಗಾಯ್ಸ್ ಡಿ ಮಾರ್ಟ್ ಬಂದಾಗ ಅಂಜಿ ಚಪ್ಪಲ್ ಮಾರನ ತಿಕ್ಕೀರು ಏತ್ ಏತನ ಏತನ ಏತ್ ಇರುತ್ತೇವ ನೂತ್ತ ಬೇಡ ಮಾತ್ರ 390 ರೂಪಾಯಿ ಮಾಡಿದ್ದೀರಿ ಮೇರೆ ಏತ್ ಏತುಂಡ ಚಪ್ಪಲ್ ಏತು ಅರ್ನಿಂಗ್ ಏತ್ ಮಲ್ಬೋರಿ ತಿಂಗಳಿಗೆ ಮೂರು ಗಾಯ ಸಿಂಚಾರಿ 190 ಪಾಡ್ನು ಬೊಕ 50 ರೂಪಾಯಿ ಲಾಭ ಒಂದು ಮೇರು ಲಾಗರ್ ಲಾಗರ್ 51 ರೂಪಾಯಿ ಲಾಗರ್ 51 ರೂಪಾಯಿ ಲಾಭನಾ ಇಲ್ಲ ಹೆಂಗನ ಜಿಮ್ಮದಾರನ ಪೂರ ಶಾಪಿಂಗ್ ತಿಳಿ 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 ಖಾಲಿ ಒಂದೇ ತಿಂಗಳು ಫುಲ್ಲು ಬಲ್ಕ್ ಬಲ್ಕ್ ಮೋಡ್ ಬರ್ರೆ ಅರ್ಧ ಯಾರನ್ನ ಬಲ್ಕ್ ಸೀರೀಸ್ ಸ್ಟಾರ್ಟ್ ಮಾಡಿದೇರು ಅಂಚ ಆಲ್ the best ಅಂತ ಮಾತಿರಲಿ ಅಂದು ಹೆಂಗ ಬರೋ ತೋಜ ಗೈಸ್. ನನ್ನ ಒಂಜಿ ಒಂದೇ ತಿಂಗಳು ಎಂಗಲ್ನ ವಿವೇಕ್ ಬಾಯ್ನ ಟ್ರಾನ್ಸ್ಫಾರ್ಮೇಷನ್ ವೀಡಿಯೋ ಪಾಡ್ವೇರು ತೂಲೆ ಮಾತಿರಲ್ಲ ಯಾರು ಸಪುರಲ್ಲೇರಂತೆ ಸಪುರ ಇಜ್ಜಿರು ಗಾಯ್ ಸರ್ ಯಾರು ಶೆಡ್ ಆಯ್ತು ನಮ್ಮ ಜಿಮ್ ಡೈಕ್ ವರ್ಡ್ ಶೆಡ್ ಬಂತೀನಿ ಸಾರು ಬಲ್ಕಿಂಗ್ ನೋಡ್ಬೋದು ಅಲ್ಲಿ ಒಂದು ಜಿಮ್ ಬೇಗಪ್ಪನಾಗ ಬರ ಬೋರ್ಡ್ ಬೇಗಪ್ಪನ ಬರ ಬೋರ್ಡ್ ಹಾಪು ಓ ನೆಟ್ಟದ ಮೀದಾದ ಮೀ ವೆಚ್ಚಿರ್ತದೆ ಗೈಸ್. ಬಾರಿ ಸ್ಮೂತ್ ಕ್ವಾಲಿಟಿ, ಬಾರಿ ಸ್ಮೂತ್. ಡಿ ಮಾರ್ಟ್ ಬತ್ತಿ ಬಕ್ಕ ಹೂ ಗೆತನ ಹೂ ಬುಡ್ಪಿ ಅಂತ ಗೊತ್ತಾಗ್ತದೆ. ಎಂಗ್ಳು ಗೆತನ್ರೆ ಬರ್ಪಿನ ಒಂಜಿ ರಡ್ಡ್ ಐಟಮ್ ಅಂಡ ಗೆತನ್ ನಮ್ಮ ಒಂಜಿ 10 12 ಐಟಮ್ ಗೆತೊಂಬ ಪೋಪ. ಅಲ್ಲ ಗೈಸ್ ಬಸ್ರು ಪೋನ ಜೆಪ್ಪರೆ ಅಂಡ ಇತ್ತ ನಮ್ಮ ಬಸ್ರು ಪೋರಜ್ಜಿ ನಮ್ಮ ಗಾಡಿ ಪೋಪಿನಿ ಸೊ ಬುರ್ಚಿ ಅಲ್ಲ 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 ಸರ್ ಅಲ್ಲ ಧನು ನಿಕ್ಕಿಲ ನಿಕ್ಕಿಲ ಧನುಗುಲ ಧನು ಅಂದ್ ಕೆಪ್ಪಿಗಿರಿ ಧನುಗುಲ ಗಾಯ್ಸ್. ಎಂಗುಲು ಮಸ್ತ್ ಐಟಮ್ ತಂಡ ಇತ್ತ ಯು ಪಿ I ಇಜ್ಜಿಗೆ ಅಂಚ ಎಂಗುಲು ಬಂದ್ ಮಲ್ತ ಟೆಕ್ನಿಕಲ್ ಇಶ್ಯೂ ಉಂಡುಗೆ ಅಂಚ ಎಂಕಲ್ ಐಟಮ್ ಬರಗೆ ತನ್ನ ಕ್ಯಾನ್ಸಲ್ ಮಾಡ್ದ ಗಾಯ್ಸ್. ಡಿ ಮಾರ್ಟ್ ಬೀಗ ಹೊರಡಿಗೆ ಸೂಪರ್. ನಿಕ್ಕೆ ಫನ್ಮಿ ಪೊಕ್ಕಡೆ ಆರ್ ಪ್ರಕಾಶ ಬಂದ ಕರೆಕ್ಟ್ ಕರೆಕ್ಟ್ ಗಾಯ್ಸ್. ಎಂಗಲ್ನ ಆಂಡ್ ಡಿ ಮಾರ್ಟ್ ಪರ್ಚೇಸಿಂಗ್ ಪೂರ ಇತ್ತ ಎಂಗೊಂಜಿ ಐಸ್ ಕ್ರೀಮ್ ತಿಂಕ ಬರ್ತೀನಿ. ಡಿ ಮಾರ್ಟ್ ಬತ್ತದ ಒಂಜಿ ನಮ್ಮ ಸಾಫ್ಟ್ ತಿಂಜಿರ ಎಂಚ ಅಂಚ ನಮ್ಮೊಂಜಿ ಸಾಫ್ಟ್ ತಿಂದ್ರೆ ಬರ್ತೀನಿ ಗಾಯ್ಸ್. ಮಲ್ಬೋರೆ ಅಲ್ಲಿ ಆರು ತಿಂಗಳು ಲಾಂಗ್ ಆರ್ ಮಾಡ್ತೀವಿ ಪಲ್ಲೆ ನಲ್ಲ ಬನ್ನಿ ನಲ್ಲ ಬಂದ್ರೆ ಒಂಜಿ ಸಾವಿರ ಪತ್ತೊಂಬತ್ತು ಈ ಜನ 3,000 ಬಿಲ್ ಮೇರೆ 1,000 1,000 ಸಾಮಾನು ಮತ್ತೊಂದು क्या क्या कहना कहना क्या चाह रहे हैं भाई आप. ಓಕೆ ಕಟ್ ಅಲ್ಲ ಗಾಯ್ಸ್ ದಾನು ಎಂಗಲ್ ಐಸಿಂಗ್ ಅಂತ ಕೊರೊಂದುಲ್ಲೆ ಮಲ್ಲ ಏ ಎಂಗ್ ಗ್ರಾಡೋಡ್ ಜನ ಗಾಯ್ಸ್ ಗ್ರಾಡೋಡ್ ಜನ ಐಸಿಂಗ್ ಕೊರೊಂದುಲ್ಲೆ ಮಲ್ಲ ಒಂಜಿ ಎಂಗ್ ನಂಗೆ ಐಸಿಂಗ್ ಕೊಟ್ಟೇ ಇಲ್ಲ ಇವರು. ಗಾಯ್ಸ್ ನಾವೀಗ ಐಸಿಂಗ್ ತಿನ್ನುವ. ಗಾಯ್ಸ್ ನಮ್ಮಿತ್ತೆ ಟೈಮ್ ಸ್ಕ್ವೇರ್ ಬೇದ ಉಡುಪಿ ಬಾರಿ ಮಲ್ಲ ಮಾಲ್ ಶೂಟಿಂಗ್ ಪೂರ ಶೂಟಿಂಗ್ ಆವೊಂದುಂಡು ವಿವೇಕ್ ಪೈನ ಪೂರ ಶೂಟಿಂಗ್ ಆವೊಂದುಂಡು ಅಂಚಿಡ್ ಮೂಜಿ ಜನ ಅವರು ಬಿರಾಡ್ ಉಲ್ಲೆರ್ ಮೂಲ ಥಿಯೇಟರ್ ಇದ್ದೋಡದೆ ಅಂದ ಹಾ ಗಾಯ್ಸ್ ಅಲ್ಲಿ ನಮ್ಮ ಮಾಡೆಲ್ನ ಫೋಟೋಶೂಟ್ ಆವೊಂದು ಮೂಲು ಫೋಟೋಶೂಟ್ ವಿಡಿಯೋ ಶೂಟ್ ಕಣ್ಣಲ್ಲೂ ನೀನೇನೆ ಓಹೋ ಗಾಯ್ಸ್ ಎಂಕನ ಶಾಪಿಂಗ್ ಪೂರ ಆಂಡ್ ಇತ್ತೆ ನಮ್ಮ ಸಾದಿಕ್ ಬಾಯಿನ ಒಂಜಿ ವಿಡಿಯೋ ಶೂಟಿಂಗ್ ಒಂದುಲ್ಲೆ ಪಿರೋಡ್ ದನ್ನು ತೂವೊಲಿ ನಿಕಲೆ ಅರ್ನ ವಿಡಿಯೋ ಶೂಟಿಂಗ್ ಒಂದುಂಡು ನೀನು ಏನ ನಿಲ್ಕು ನೀರು ಆತ ಡೀಪ್ ಬರ್ಚಿ ಬರ್ಚಿ ಆತ್ಮಹತ್ಯೆ ಬರ್ಬರ್ಚಿ ಅಲ್ಲೇ ಶೂಟಿಂಗ್ ಒಂದುಂಡು film shooting so guys finally ಎಂಕಲು ಡಿ ಮಾರ್ಟ್ ಪೂರ ಪೋದು ಬತ್ತ ಡಿ ಮಾರ್ಟ್ ಜಾಸ್ತಿ ಅಲ್ಲ ತೊಂದರೆ ಇತ್ತು ಜೀಪನ್ನ ನಮ್ಮ ವಿವೇಕ್ ಬಾಯಿನ ಜಿಮ್ದ ಡ್ರೈ ಫ್ರೂಟ್ಸ್ ಪೂರ ಖಾಲಿ ಇತ್ತು ಜಿಮ್ಗೋಸ್ಕರ ಸೊ ಅವು ಡ್ರೈ ಫ್ರೂಟ್ಸ್ ಪೂರ ತೊಂದರೆ ಇತ್ತು ಪರ್ಚೇಸಿಂಗ್ ಇತ್ತು ಆಯ್ತು ಜಾಸ್ತಿ ಅಲ್ಲ ಇತ್ತು ಜಿ ಬರ್ಸ ಇತ್ತಿನ ಸದ ಎಂಕಲು ಜಾಸ್ತಿ ಒಳ್ಳ ಪೋತುಜ ಖಾಲಿ ಡಿ ಮಾರ್ಟ್ಗ್ಲ ಬಕ್ಕೊಂಜಿ ಆಯ್ತು ಬಾರಿ ಒಂಜಿ ಮಾಲ್ ಇತ್ತು ಆಯ್ತು ಪುದರಿಂಗ್ ಬರೋದಿಜ್ಜಿ ಸೊ ಅವು ಆಲ್ರೆಡಿ ನಿಗಳು ತೂದುಪ್ಪ ಲಾಗಡ್ ಸೊ ಇನ್ನಿಕ್ಕಿದೆ ಗೈಸ್ I hope ನೀವು ಒಂದು ವಿಡಿಯೋ ಇಷ್ಟ ಆನಂದ ಈ ವಿಡಿಯೋ ಇಷ್ಟ ಆಯ್ತು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಬರಟೊಂಜಿ ಸಬ್ಸ್ಕ್ರೈಬ್ ಮಲ್ಪನ ಬೆಲ್ ಬಟನ್ ಉಂಟು ಬೆಲ್ ಬಟನ್ ಒತ್ತುಲೆ ಸೊ ಇನ್ನಿಕ್ಕಿದೆ ಗೈಸ್ ನಾನು ಸಿಕ್ಕ ನಮ್ಮ next vlog until then tata bye bye take care.